ಎಂಕಿತ ಟೇತ್ ಕಟ್ಟಮಂತ ಬರತಿಕ್ಕರು ಬಂದು ನಿಂಗೆ ದೇಹ ಜಗುದು ಜನ ಎನ್ನ ಎದುರು ಎನ್ನ ಮೆಕ್ದಿಯ ಎನ್ನ ಅಕ್ಕನ ಎನ್ನ ಆಂಟಿಯ ಅಕ್ಕಲ್ದ ಎಂಚ ಶೇರ್ ಮಾಡ್ಪ ಅಂಚ ಶೇರ್ ಮಂತೊಂದು ಪೋಂದಿಲ್ಲ ಯಾನು ಎಟ್ಟು ಮಾತ ಪನ್ಪುನ ಸಮಾನಂದ್ಲ ಗೊತ್ತು ಕೆಲ ಅರ್ಧ ಉಂತಾಯ ಅನ್ ಪನ್ಪುನೇನೆ ಈ ವ್ಲಾಗ್ ಅಪ್ಲೋಡ್ ಆಪುಣ ಇಜ್ಜ ನಂಗೆ ಗೊತ್ತುಜಿ ನಮ್ಮ ಮಕ್ಕಳು ನಮ್ಮದು ದೂರ ಅದು ಅಲ್ಲೆಲ್ಲ ತಿಗುಪ್ಪಡ ಅಲ್ಲಿಗೆ ಅಹಂಕಾರ ಜೋರುಲಲ್ಲ ಅಲ್ಲಿಗೆ ಮಲ್ಲಕ್ಲಿ ಮರ್ಯಾದೆ ಕೊರ ಗೊತ್ತುಜಿ ಬಂದದ್ದು ದೂರ ಬಂತಿನಕಲ್ಲ ಒಂಜಿ ಕೋಟಿ ಡಾಂಡ ಎನ್ನ ಗುರ್ತಾನೆ ಇಜ್ಜ ಅನ್ನಕಲ್ಲ ಎನ್ನ ಯೂಟ್ಯೂಬ್ ವಿಡಿಯೋ ತುದಾಕಲ ಮನಸ್ಸಿಗೆ ಬೇಜಾರಾದ ಎಂಕ ಹೆಲ್ಪ್ ಮಂದಿನಕಲ್ಲ ಒಂಜಿ ಸೈಡ್ ಏತು ಮಲ್ಲಕ್ಲು ವಿಡಿಯೋ ಓದಿಪ್ಪರು ಹೋಲ್ದಾ ಎಂದು ಮತ್ತ ಪನ್ವರ್ ಪಂದು ಎನ್ನರು ಇಂಕ ಏರ್ಲಿ ಇಜ್ಜಿರು ಪನ್ಕ ಬಂದು ಪಂಡ ಎದುರುಕುಲ್ದು ಏನ ಒಂಜಿ ಎದುರುಕುಲ್ಲ ದಾದಾಂಡು ಮಗ ದಾಯ ಬೇಜಾರುಲ್ಲ ಪಂದಕ್ಕೆ ಅಪ್ಪ ಇಜ್ಜಿ ಅಸ ಮತ್ತೆ ಇಪ್ಪರು ಬಂದು ಬಂದಾಗ ನಮಕ್ಲ ಖುಷಿ ಆಯ್ತಾ ನಾವು ಬೇಜಾರಿಪ್ಪಣ ಬದುಕೆ ದಾದಾಂಡು ಇಚ್ಚಿನಾಡು ಪನು ನಮ್ಮ ಫ್ರೆಂಡ್ ಲಾಕ್ ಇಪ್ಪರು ಅಮ್ಮನಕ್ಕಿಲ್ಲ ಅದಕ್ಕೋಸ್ಕರ ಯಾನಿಕ್ಕೆಲ್ಲ ಶೇರ್ ಮಾಡ್ಬಿಡ ಅತ್ತೆ ಮುಖದಾಲತ್ತು ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡𝗏𝗪 ಮಾತೆಲ್ಲ ಸೌಖ್ಯ ಬಂದಿರುವೆ ಎಲ್ಲ ಸೌಖ್ಯ ಕೋಡದ ವ್ಲಾಗ್ ಅಂತ ಅದು ಪಾರ್ತಿತ್ತು ಐಟಮ್ ಬಂದಿತ್ತೆ ಇಂಕ ಪನ್ನಡ ಪಂದು ಗೊತ್ತಾ ಒಂದಿಜ್ಜಿ ಪನ್ನಡ ಪುಡ್ಚ ಬಂದು ಅಂದಾಜ ಒಂದಿಜ್ಜಿ ಪಂದಂದು ಅಂಚ ವ್ಲಾಗ್ ಸುಮಾರು ಈಗ ಮೆಸೇಜ್ ಬರ್ತೀನಿ ಮಸ್ತ್ ಖುಷಿ ಆಡು ಸಬ್ಸ್ಕ್ರೈಬರ್ನಾಗೆಲ್ಲ ಅಕ್ಕಳು ಪಂಡೇರು ಲೈಕ್ ಶೇರ್ ಮನ್ಪು ದಾದ ಮನಸ್ಸು ನೆನಪು ಪಂದು ಬಿಡ್ಲ ಆಲ್ಮೋಸ್ಟ್ ಮಾದ ವಿಷಯನ ಶೇರ್ ಮನ್ಪು ನಡೆದಾದು ಇಂಕ ನಿಕ್ಲೇನದೆ ಯಾನ್ ಎನ್ನ ಮೆಕ್ಕಿ ಉಪ್ಪು ಮೆಗ್ಗೆ ನಾತಿಗೆ ಆನಾತಿಗಿಪ್ಪು ಯಾನ್ ರೂಮುಡಿ ಎನ್ನಾತಿಗಿಪ್ಪು ಬೇಲೆ ಮಾತ ಮನೆ ಪಂಡ ಕುಲ್ವೆ ಇಂಚಿನ ಕುಲ್ಲು ಒಂದಿಪ್ಪು ಸೊ ದಾದ ಪಂಡ ಏರ್ಡೆಲ್ಲ ಶೇರ್ ಮನ್ಪು ಜನ ಆತು ಮಂತನೆಲ್ಲ ಒಂದು ಜನ ಫ್ರೆಂಡ್ ಅತನ ಮೆಗ್ದಿ ಜೀವಿತ ಅನೀಶಾ ಅಲ್ಡ ಅನ್ಸಪ್ಪ ಕೇಳಲ್ಲ ಜಾಸ್ತಿ ಶೇರ್ ಮನ್ಪರ ಪೋಪುಜಿ ಫ್ರೆಂಡ್ ಪಂಡ ಆಲ್ ಬಿಸಿ ಉಪ್ಪಲ್ ಬೇಲೆ ಮಾತ ಪೋಪಲ್ಲ ಆಲ್ ಬಿಸಿ ಉಪ್ಪಲ್ ಅಲ್ಡ ಆಲ್ ಫ್ರೀ ಉಪ್ಪುನ ಪಾತ್ರ ಅಲ್ಡ ಕೆಲವರು ಶೇರ್ ಮನ್ಪೆ ಅಂಚ ಅವು ಮನಸ್ಸಿಗೆ ಎಂಕ್ ಇದಾತು ಗೊತ್ತಾಂಡೆ ಪನ್ಪುಂಡ ಸುಮಾರು ವಿಷಯ ಎಂಕ್ ಅವೇ ಅಂದಾಜ ಅವನಿಜ ಪನ್ಪುಂಡ ಬೊರ್ಚ ಅಂಚ ಮಾತ ಎಕ್ಸಾಕ್ಟ್ ಕ್ಲಿಯರ್ ಆದ ಪಂಡ ಪೋಪುಜಿ ಚೂರು ಎನ್ನ ಪನೋಲಿ ಪಂದೊಂಜಿ ಸೋಷಿಯಲ್ ಪ್ಲಾಟ್ಫಾರ್ಮ್ ಪನೋಲಿ ಪಂಡ ಅದೊಂದು 11 ಪನ್ಪೇನು ದಾದ ಪಂಡ ನಮ್ಮ ಒಂಜಿ ಲೈಫ್ ಒಂಜಿ ಲೆವೆಲ್ಗೆ ಬರೋದಿಲ್ಲ ಬಂದು ಬಂದಾಗ ಒಂದು ಜಾತಿ ಥಿಂಕಿಂಗ್ ಮನ್ಪ ಫ್ಯೂಚರ್ದ ಬಗ್ಗೆ ಅಂಚ ಮನ್ಪೋಡು ಇಂಚ ಮನ್ಪೋಡು ಬಂದು ಯಾಲ ಅಂಚನೆ ಮಂತೆ ಎಲ್ಲಂಚಿ ಮಂಗಳವಾರನ ಬರ್ಡೇ ಬರ್ಪೋಡು ಸೊ ಯಾನು ಇತ್ತೆ ಎನ್ನ ಬರ್ಡೇಗೆ ಎಂಕ ಪಪ್ಪಮ್ಮ ಇಜ್ಜಿ ಪಪ್ಪಮ್ಮ ತೀರ್ದಿರು ಪಪ್ಪಮ್ಮನ ಆಶೀರ್ವಾದದ ತುರೋಡು ಬರ್ಡೇ ಬನ್ನಾಗ ಒಂಜಿ ಖುಷಿ ಆಯ್ತ ನಮಕ್ ಪಪ್ಪಮ್ಮ ಒಟ್ಟಿಗೆ ಉಪ್ಪುನು ಅಕಲೊಟ್ಟಿಗೆ ದೇವಸ್ಥಾನ ಹೋಗ್ಪುನು ಬರ್ತುನು ಮಾತ ಇಂಚ ಮಾತ ಬನ್ಪೋ ನಮ್ಮ ಅಂಚೆ ಇಂಕೊಂಚ ಆಸೆ ಇರ್ತದೆ ದಾದ ಪಂಡ ವೃದ್ಧಾಶ್ರಮಕ್ಕೆ ಮೀನು ಪೋದು ಅಲ್ಪ ವನಸ್ಕೋರೋಡು ಅಕ್ಲೇಗೆ ದೇ ಪಂಡ ಅಕಲ್ನ ಮಲ್ಲಕಲ್ನ ಆಶೀರ್ವಾದ ತಿಕ್ಕಿನಾಗ ಅವು ಖುಷಿ ಬೇತು ಇಂಜಿ ಅಂಚದು ಅಂಚೇನಿರುತ್ತೆ ಅದು ಆಶ್ರಮಡ್ಲ ಪಾತಿ ಇರ್ತಿತ್ತೆ ಕ್ಯಾಟ್ರಿಂಗ್ ಫುಡ್ದ ವ್ಯವಸ್ಥೆ ಆದ ಮನ್ಪರಂತಲೆ ಮಂತ್ರ ಮನಸ್ದ ಅಲ್ಲೇ ಕೇಕ್ ಕಟ್ಟಿಂಗ್ ಮಾತ ಮನ್ಪುಡು ಪ್ಲಾನ್ ಇರ್ತದೆ ಫುಡ್ದಲ್ಲ ಕ್ಯಾಟ್ರಿಂಗ್ ಏನ ಫ್ರೆಂಡ್ ಅನ್ನು ಉಂಡು ಆಡನೆ ಪಾತಿ ಇರ್ತಿತ್ತೆ ಯಾರು ಏತೆ ಅಮೌಂಟ್ ಮಾತ ಅప్పుడు ಏತು ಜಂತ ಮಾತ ಬಂದಿತ್ತೆ ದಾದ ಮಾತ ಬೋರ್ಡ್ ಬಂದಿತ್ತೆ ಸಡನ್ ದಾದ ಅನ್ಕೊಂಡು ಗೊತ್ತುಜಿ ಇಂಚೆತ್ತೆ ಇಂಚಾಯ ಪ್ಲಾನೇ ಕ್ಯಾನ್ಸಲ್ ಆಂಡೆನ್ನ ಆಶ್ರಮಕ್ಕೆ ಹೋಗ್ನ ಪ್ಲಾನ್ ಕ್ಯಾನ್ಸಲ್ ಅಂಡ್ ಹೊರಸ್ಕೊಟ್ನ ಪ್ಲಾನ್ ಕ್ಯಾನ್ಸಲ್ ಆಂಡ್ ಗೊತ್ತುಜಿ ದೇವರು ಎತ್ತವೇರ ಇಜ್ಜ ಪಂಡ ನನ್ನ ದಿನ ಉಂಡು ಆ ದಿನ ಎತ್ತು ಇಜ್ಜ ಪಂಡ ಹಿಂಗೆ ಗೊತ್ತುಜಿ ಬೇಜಾರವೆ ಹಿಂಗೆ ಯಾರು ಎನ್ನಿ ನಾವೊಂದು ಇಜ್ಜದ ಅಲ್ಲ ಒನ್ ಟೈಮ್ ಆಪುನು ಒನ್ ಟೈಮ್ ಆಪುಜಿ ಪಂದು ಲೈಫ್ ಏಪಲ್ ಒಂದ್ಸಲ ಕಿಪ್ಪುಜಿ ಅಪ್ ಆ್ಯಂಡ್ ಡೌನ್ಸ್ ಇಟ್ಕೊಂಡು ಬಟ್ ಇಂಚ ಆನಾಗ ಒಡೆಮುಟ ಪರಿಸ್ಥಿತಿ ಬಂದು ಪಂಡ ಯಾನು ಒರೆಯಾಗ ಒನಸು ಕೊರೋಡು ಒಂಜಾ ಜನಕ್ಕೆ ಒನಸು ಕೊರೋಡು ಬಂದು ಎಣ್ಣೆ ಅನಾಥಾಶ್ರಮ ಈಜಿನ ವೃದ್ಧಾಶ್ರಮ ರಡ್ಡೆ ಒಂಜಿ ಪ್ಲಾನ್ ಪಾಡುತ್ತೆ ಕೆಲವು ಎನ್ಕ್ವೈರಿ ಮಾತ ಮಂತ ಯಾನು ಓ ಮಾತ ಆಶ್ರಮ ಉಂಡು ಬಂದು ಮಾತ ಅಂಚನೆ ಸೇವಾಶ್ರಮ ಅಲ್ಪಲ್ಲನ ಎನ್ಕ್ವೈರಿ ಮಂತಿತ್ತು ಅಲ್ಪ ಆಲ್ರೆಡಿ 24 ತಾರೀಕಿಗೆ ಬೇತಕಲ್ಲಿ ಬರ್ತೀರಿ ಬಂದು ಬಂಡೇರು ಅಂಚನೆ ಬೇತ ನಾಡೊಂದು ಒಳ್ಳದು ಉಂಡ ಬಂದು ಅಂಚ ಅದಾಂಡು ಪಂಡ ಯಾನೂರಿಗೆ ಒನಸು ಕೊರ್ಕ ಬಂದು ಪ್ಲಾನ್ ಪಾಡ್ಯ ಆಂಡ ಎನ್ನ ಇಲ್ಲಗೆ ಅರಿಕನವರ ಆವಂದಿನ ಅಂಚಿನ ಒಂಜಿ ಪರಿಸ್ಥಿತಿ ಬರ್ತಿರ್ತದನ್ನು ಬಂದು ಪನೋಲಿ ಅಂಚ ಕೋಡೆ ನಡೆ ಪೋಯತೆ ಪೇಟೆ ಬೆಟ್ಟು ಆ ಜನಕಟ್ಟೆಗೆ ಅಯ್ಯಪ್ಪ ಹಿಂಗೆ ಮನಸ್ಸು ಒಂಚೂರು ಶಾಂತಿ ತಿಕ್ಕೊಂಡು ಆ ದೇವರೆಂತೂನಾಗ ದೈವದೇವರೆಂತೂನಾಗ ಅದನ್ನೊಂಜಿ ಮನಸ್ಸೊಂಜಿ ಪಾಸಿಟಿವ್ ಫೀಲ್ ಅಲ್ಪರ್ದು ಆ ಮೂರ್ತಿ ಇಂತೂನಾಗ ಅವು ನಮಗೊಂಚು ಸಿಗ್ನಲ್ ಕೊರ್ಕೊಡತ್ತೆ ಯಾನುಲ್ಲ ಪೋಡಿ వచ్చి ಬಂದಂದು ಅಂಚ ಫೀಲ್ ಆಂಡ್ ಇಂಕ್
ಹೆಂಗೆ ಗೊತ್ತುಂಡು ಎನ್ನ ಪ್ರತಿಯೊಂದು ಹೆಜ್ಜೆಡ್ಲ ಯಾ ನಮ್ಮಿ ನಂಚಿನ ದೈವದೇವೇರು ಯಾ ನಮ್ಮಿ ನಂಚಿನ ದೇವೇರು ಮಾತಾಡೋಟಿಗೆ ಉಪ್ಪೇರು ಬಂದು ಲೈಫ್ ಏಪ ಇಂಚಿನ ಆಪುಲು ಬಂದು ಬಿಲ್ಕುಲ್ ಬಂದ್ರೆ ಸಾಧ್ಯಜಿ ಅವು ಅವು ಈತ್ ಜಸ್ಟ್ 23 ಎಲ್ಲಂಚಿ ಕಂಪ್ಲೀಟ್ 24 ಸ್ಟಾರ್ಟ್ ಆಪುನು ಇಂಕ್ ಅದು 21 ಇಯರ್ ಇರ್ದು ಯಾನು ಒಂದು ದಾದ ಬಂಗ ಅಂದನ್ನು ಫೇಸ್ ಮಾಡ್ಕೊಂಡು ಗೊತ್ತಿನಡ್ದು ಅದು ಇಂಕ್ ಆತದಲ್ಲ ಪ್ರೆಷರ್ ದಾದ ಮನ್ಪು ಅಂಚಿನ ಅಂಚು ಫೀಲ್ ಇಜ್ಜಿ ಗೊತ್ತಾಂಡೆ ಈಜಿನ ಬಾಕಿ ದಕ್ಕಲು ಎನ್ನ ಸಿಚುವೇಶನ್ ಇದ್ದುಂಡ ನಿಜ ಡಿಪ್ರೆಷನ್ಗೆ ಹೋಗ್ತೀವಿ ಅಂಚ ಸಿಚುವೇಶನ್ ನಾನು ಆ ಟೈಮ್ ಪೋವಂತ 22 ಇಯರ್ಸ್ ಕೊಪ್ಪತ್ತಿರ್ನ ಬೆರಿಕ್ ಅಪ್ಪಾಗ ಇಂಕ್ ನಾವು ಅಂತನು ದಾದ ಮನ್ಪುನು ಅದ ಒಂದು ನೆಂಚಿನ ಅನ್ಪುನು ಸೈಕ ಬಂದ ಅಂತನು ಏರಿಗ್ಲ ಈತ್ ಏಜ್ ಈತ್ ಪ್ರಾಬ್ಲಮ್ಸ್ ಫೇಸ್ ಮಾಡ್ತಾರೆ ಏಲ ರೆಡಿ ಪೂಜೆ ಅಂಚಪ್ಪ ಅಂದು ತೂಂಡ ನಮಗೆ ಅಟ್ಲೀಸ್ಟ್ ಕೈಕಾರ ಸರಿ ಉಂಡು ಬೆನ್ಪುನ ಶಕ್ತಿ ಉಂಡು ಬಾಡಿಗಿಲ್ಲಡಲ ಮಲ್ಲೆಜ್ಜಿ ಒಂಜಿ ಇಲ್ಲುಂಡು ಕುಳ್ಳರೆ ಪಾಡ್ರ ಕುಂಟುಂಡು ಅಣ್ಣ ಈ ಕೆಲವು ರೋಡ್ ಸೈಡ್ ಮತ್ತು ಜೋಕುಲು ಪೊಂಜೋಲು ಅಕ್ಲಿ ಮತ್ತು ದೂನದ ಮಸ್ತ್ ಬೇಜಾರಾಪು ನಂಗೆ ಕೋಡೊಂಜಿ ಯೂಟ್ಯೂಬ್ ವೀಡಿಯೋತಿವೆ ಅವೊಂಜಿ ಬಾಲ ಪಾಪ ಕರೆಕ್ಟ್ ತಾನೆ ನೀರು ಮೈತೊಂದು ಕುಂಟು ಕಟ್ಟದು ಮನೆ ಪಂಡ ಕುಲ್ಲುನ ಒನ ಸೊಪ್ಪುಜಿ ಮಂದಿರಿ ಬಾಜಿ ಉಪ್ಪುನ ರೋಡ್ ಸೈಡ್ ಪರಿದಿನ ಡ್ರೆಸ್ ಅವೇನು ಮನ ತೂನಾಗ ಉಂಡತ್ತೆ ನಮ್ಮ ಕಷ್ಟ ಐತೆ ಎದುರು ದಾಲ ಹತ್ತು ನಮ್ಮ ಈತ್ ಬಾಯಿ ಬಡ್ತೋನು ಹೆಂಗೆ ಕಾಸಿಜ್ಜಿ ಹೆಂಗೆ ಮಂಡೆ ವೆಚ್ಚ ಐದು ಕಟ್ಟೋಡು ನೆಕ್ಕೆ ಕಟ್ಟೋಡು ಬಂದದ್ದು ಅಕ್ಲಿಗೆ ಒಯ್ಕೆಲ್ಲ ಕಟ್ಟೆರಿಜ್ಜಿ ಪಾಪ ಅಕ್ಲಿಗೆ ಬಂಜಿಗೆ ತಿಂದ್ರೇನೆ ಇಜ್ಜಿ ಲೈಫ್ ಮಾತಾಡಿ ಲೊಂಜಲಕ್ಕಿ ಪೂಜೆ ಬಂದು ನೆಕ್ಕೆ ಕೈಟ್ ಕಾಸಿಪ್ಪನಾಗ ಬಂಗ ಗೊತ್ತಾಪುಜಿ ಕೈಟ್ ಕಾಸು ಜನಪಗ ಒಟ್ರಾಸಿ ಬಂಗ ಗೊತ್ತಾಪು ಅಂಜ ಬಂದು ನಮ್ಮ ಕೈಟ್ ಕಾಸಿಪ್ಪನಾಗ ಒಟ್ರಾಸಿ ಖರ್ಚು ಮನ್ಪೆರ್ಲ ಬಲ್ಲಿ ಇತ್ತ ಬಡ್ಡೆಗೆ ಬಂದ ಡ್ರೆಸ್ ಆರ್ಡ್ರ್ ಬಂದಿತ್ತೆ ಮೀಶೋ ಅವೆಲ್ಲ ಕ್ಯಾನ್ಸಲ್ ಅಂತೆ ಎಂಕ್ ಎನ್ನ ಫೇವ್ರೇಟ್ ಬಂಡ ಎಂಕ್ ವಾಚ್ ಅನ್ನು ಆರ್ಡ್ರ್ ಬಂದಿತ್ತೆ ಎಂಕ್ ಪೋಸ್ಟಿಂಗ್ ಮಾತ ಪೋನಾಗ ಬೋರ್ಡ್ ಆಪುನತೆ ಎಂಡ ಇಪ್ಪುನ ವಾಚ್ ಗರುಡು ಜಾತ್ರೆಡಿ ಅಂದೆ ತೊಂದಿನ ವಾಚ್ ಅದು ಫುಲ್ ಕಲರ್ ಹೋದು ಗೊತ್ತಾಂಡೆ ಎಂಕ ಹೋಸ್ಟಿಂಗ್ ಮಾತ ಪೋನಾಗ ಒಂಥರ ಆಪುನು ಅಂಚ ತೂಪೆರತ ನಮ್ಮನ ಹೋಸ್ಟ್ ಮಾಡ ಬಂತುನಾಗ ಅಂಚ ನಾನು ಆರ್ಡ್ರ್ ಮಾಡ್ತೆ ಬಟ್ಟೆಗೆ ಸೆಲ್ಫ್ ಗಿಫ್ಟ್ ಎನ್ನಲೆ ಕಡೆ ಆನೆ ಗಿಫ್ಟ್ ಬಂದಂದು ಅವೆಲ್ಲ ಕ್ಯಾನ್ಸಲ್ ಆಗ್ಕೊಡಾಡು ಹೌದು ಯಾನು ಏಪ ಖುದ್ದಾದಿ ಎಂಕ ಬಂದು ಖರ್ಚು ಮನ್ಪರ ಪೋಪೆ ಆ ನಿಂಚೆನೆ ಅಪ್ಪ ಇಲ್ಲಿ ಬಂದಾಗ ನಮಗೆ ಆಲ್ಮೋಸ್ಟ್ 10-12 ಮುಟ ಎಂಕ್ ಎಕ್ಸ್ಪೆನ್ಸಸ್ ಬರ್ಕೊಂಡು ಎಂಗ್ಲಿಗೆ ದಾದ ಪಂಡ ಕರೆಂಟ್ ಬಿಲ್ಲದು ಎಂಕ್ ಮಸ್ತ್ ಮಂಡೆ ವೆಚ್ಚ ಈಗ್ಲಿಗೆ ಮಾತ್ರ ಇಲ್ಲ ಗೊತ್ತು ಎಂಕೆಲ್ಲ ಇಲ್ಲಾಡು ಟಿವಿ ಇಜ್ಜಿ ಫ್ರಿಡ್ಜ್ ಇಜ್ಜಿ ಇನ್ವರ್ಟರ್ ಇಜ್ಜಿ ಬೊಕ್ಕ ಎಂಚಿನಲ್ಲ ಇಜ್ಜಿ ಇಪ್ಪುಂದಾದ ಪಂಡ ಚಾವಡಿದ ಲೈಟ್ ಹಾಲ್ದ ಲೈಟ್ ರೂಮ್ದ ಒಂಜಿ ಲೈಟ್ ಅಡಿಗೆ ಕೋಣದ ಒಂಜಿ ಲೈಟ್ ವಾಶ್ರೂಮ್ದ ಒಂಜಿ ಲೈಟ್ 4 ಲೈಟ್ ಆಂಡ ಚಾವಡಿದ ಒಂಜಿ ಫ್ಯಾನ್ ರೂಮದ ಒಂಜಿ ಫ್ಯಾನ್ ಒಂಜಿ ಟೇಬಲ್ ಫ್ಯಾನ್ ಅವು ಮಿತ್ತದ ಫ್ಯಾನ್ ನಾಟುಜಿ ಪನ ಒಂದು ಟೇಬಲ್ ಫ್ಯಾನ್ ಒಂಜಿ ಫ್ಯಾನ್ ಆಂಡ ಈತೆ ಮೊಬೈಲ್ ಚಾರ್ಜ್ ದೀಪ ಬೊಕ್ಕ ದಾಲ ಇಜ್ಜಿ ಈತೆಗೆ ಎಂಕ್ಲಿಗೆ ಈ ಸರಿ ಬೈದಿನ ಬಿಲ್ ಏತು ಪಂದು ಕೇಂಡ 2 ಸಾಲಗ್ 5 ರೂಪಾಯಿ ಕಮ್ಮಿ ಮುರಣಿ ಮುಟ್ಟ 1,000 ಒಂದು ಸರ ತಾಜಿನ 1,300 ನಿಜ ಮೊತ್ತ ಬರೋಂತು ಮನಿ ತೀಜಿ ಬೊಕ್ಕಲ್ಲ 1,000 ಮಂಡೆ ಮೇಲೆ ಚಾಪುಣ ಪಕ್ಕ ದಾಲ ಇಜ್ಜಂದು ಈತ ಕಟ್ಟೋದುಂಡತ ದುಂಬು ಎಂಕ್ಲಿನ ಪಪ್ಪ ಅಮ್ಮಪ್ಪನಾಗ ಫ್ರಿಡ್ಜ್ಲ ಇತ್ತಂಡು ಮಿಕ್ಸಿ ಅವು ಮಿಕ್ಸಿಲ ಕಮ್ಮಿ ಯೂಸ್ ಮಾಡ್ತೀನಿ ಜಾಸ್ತಿ ಯೂಸ್ ಮಾಡ್ಪುಜಿ ಕಟ್ಟದ ಕಜಿಕ್ ಮಾಡ್ಪುಜಿ ಇಲ್ಲಾಡು ಯಾರು ಐಕಿನಿಗೆ ತೋಚ್ಪಾರ ಮಾಡ್ಬೋದು ಉಪ್ಪು ಕರಿ ಆಮ್ಲೆಟ್ ಗಂಜಿ ಉಪ್ಪಡ ಐಟೆ ಉಂಟು ನಿಂಕಲು ಐಶ್ವರ್ಯದ ಜೀವನ ನಡಪ ಒಂದು ನಿಜ ತೂಪುನಕ್ಲಿಗೆ ಕೆಲವರಿಗೆ ಹಾಕೊಂಡು ಮೋಳು ಯೂಟ್ಯೂಬ್ ಮನ್ಪೋನು ಹೋಸ್ಟ್ ಮನ್ಪೋನು ನ್ಯೂಸ್ ಆ್ಯಂಕರಿಂಗ್ ಮನ್ಪೋನು ಮೋಳು ಎಡ್ಡೆ ಕಾಸು ಉಂಡು ಬಂದಂದು ಇಜ್ಜಿ ಎಡ್ಡೆ ಕಾಸು ಇಜ್ಜಿ ಗೈಸ್ ಎಡ್ಡೆ ಕಾಸು ಇಜ್ಜಿ ಕೆಲವರು ಎಂಡ ಸಾಲಕ್ಕೆ ಏನಿರುತ್ತೆ ಅಲ್ಲಪ್ಪ ಎನ್ನು ಮಕ್ಕಳಿಗೆ ಎಂಚ ಬಾಯಿ ಬರ್ಕೊಂಡು ಎಂಡ ಸಾಲಕ್ಕೆ ಏನಿದೆ ಯಾನೇ ಕೆಲವರ ಬಾಕಿದಕ್ಕೆಲ್ಲ ಸಾಲಕ್ಕೆ ಏನಿದೆ ಬಾಯಿ ಬರಂದೆನ್ನಾದಿಗೆ ಮನೆ ಬಂದೆ ಕುಲ್ವೆ ಇತ್ತಿನೆಟ್ಟು ಅಡ್ಜಸ್ಟ್ ಮಂತೊಂದು ಕೆಲವರು ಓರ ಅಂಚಿನ ಆತನ ಪಂಡ ಬಂಗಾರಕ್ಕೆ ಏನಿತ್ತೆ ಪಿಂಡ ಅಡವದೀಪನ ಬಂಗಾರ ಮಿಂದು ಉಂಡ ಬಂದಂದು ಅಂದು ನಿಕ್ಲಿ ಕಷ್ಟ ಉಂಡು ಅರ್ಥ ಆಪುಂಡು ಪ್ರತಿಯೊಂದೇ ಕಷ್ಟ ಉಂಡು ಅಂಚ ಪಂಡದಂದು ಕೇನು ನಕ್ಲೆ ಎದುರ್ದಾಯ ಆ ಪರಿಸ್ಥಿತಿ ಇಲ್ಲೇ ಬಂದಿತ್ತು ಓಡತ್ತ ಅಲ್ಲ ಎಂಡ ಸಾಲಾಗೇನು ಎಂಡ ಬಂಗಾರಕ್ಕೇನು ಎಂಡ ದಾಲ ಇಜ್ಜಿ ಪಪ್ಪ ಮನ್ಪದ್ ನೀವು ಮುಂಕುತ್ತಿ ಬುಡ್ನ ಒಂದು ಸಮೇತ 5 ರೂಪಾಯಿದ ಸ್ಟೇಟ್ ಬ್ಯಾಂಕ್ ದೆತ್ತೊಂದಿನಿ ನಾನು ಒಂದು ಬಿತ್ತದ 5 ರೂಪಾಯಿದ
ಎನ್ನ ನಟಿ ಕಿವಿದ ದಾಕದು ಬೊಂಜ್ಕೊಂಡು ದಾಕೋದು ನಿಗ್ಲೆ ಮಾತಾಡೋ ಗೊತ್ತುಂಡು ಎನ್ನ ಸಿಚುವೇಶನ್ ಪರಿದಿನ ಕುಂಟುಡ್ದು ಕಡೆ ಆಗ್ತದೆ ಒಂದು ಕೆಲವರು ಹೆಂಚಿನ ಪಂಡ ನೃತ್ಯ ಮನೆ ಬಂದು ಕುಂದು ಗಿಂಕಿ ಎತ್ತು ಟೆನ್ಷನ್ ಕೊರ್ಪುನು ಪಂಡ ಕೆಲರ ಪುಂಡು ದಾಲತ್ ನೆರೆದು ಮಲ್ಲ ನೆಲ್ಲ ಮೆರೆದು ಮಲ್ಲ ನೀವು ಅನುಭವಿಸದೆ ಏಪ ಅಪ್ಪ ಗೊರ ತೂದಿ ಬರ್ಲಿಕ್ಕಿಲ್ಲ ನಾ ಖಾಲಿ ₹20 ಇರ್ತೀನಿ ನಾನು ಬೇಲೆಗೆ ಹೋಗಿದ್ದ ಟೈಮ್ ಖಾಲಿ ಆ ₹20 ರಡ್ಡ ದಿನ ಜೀವನ ನಡಪ ದಿನ ಹೊಲಸ್ಮಂದ್ ಪಂಡೆ ಕೊಲ್ದಿನ ಸಿಚುವೇಶನ್ ಇತ್ತಂಡು ಅಪ್ಪಗೆ ಸುಮಾರು ಜನ ಹೆಲ್ಪ್ ಆಗ್ತಾರೆ ಮಸ್ತ್ ಜನ ಹೆಲ್ಪ್ ಆಗ್ತಾರೆ ಇತ್ತ ₹20 ಬಂದತ್ತು ಮತ್ತೆ ತಿಂಗಳದ ಬಾಡಿಗೆ ಕಟ್ ಮತ್ತು ಅಡ್ಜಸ್ಟ್ಮೆಂಟ್ ಇದು ಕಾಲೇಜ್ ಹೋಸ್ಟಿಂಗ್ ಇತ್ತು ಕಟ್ ಮಾಡಿ ತೂದಿ ಬರ್ಲಿಕ್ಕಿಲ್ಲ ಅಂಚ ಆ ಅಮೌಂಟ್ ಮತ್ತೆ ಬಾಡಿಗೆ ಕಟ್ಟರೆ EMI ಕಟ್ಟರೆ ಅಮೌಂಟ್ ಉಂಡು ಅಣ್ಣ ಎಂಕಿತ್ತು ಏನಕ್ಕೆ ಏತು ಕಟ್ಟಮಂತ ಬರ ತಿಕ್ಕಡು ಬಂದು ದೇಹ ಜಗುದು ಜನ ಎನ್ನ ಎದುರು ಡೇರ ಎನ್ನ ಮೆಕ್ದಿಯ ಎನ್ನ ಅಕ್ಕನ ಎನ್ನ ಆಂಟಿಯ ಅಕ್ಕಲ್ದ ಎಂಚ ಶೇರ್ ಮಾಡ್ತು ಅಂಚ ಶೇರ್ ಮಂತೊಂದು ಪೋಂದಿಲ್ಲ ಯಾನು ಎಟ್ಟು ಮಾತ ಪಂಪನ ಸಾಮಾನಲ್ಲ ಗೊತ್ತು ಕೆಲವು ಅರ್ಧ ಉಂತಾಯ ಅನ್ ಪನ್ಪುನೇನೆ ಈ ವ್ಲಾಗ್ ಅಪ್ಲೋಡ್ ಆಪುಂಡು ಈ ಜನ ನಂಗೆ ಗೊತ್ತುಜಿ ಹಾಗನ ಗೈಸ್ ಆರೋಗ್ಯ ದೇವರ ದಾಟ ಎಡ್ಡೆ ಉಂಡು ಆರೋಗ್ಯಕ್ಕೆ ದಾಲ ಕುತ್ತು ಬೈಜಿ ನಮ್ಮನ ಮುರಣಿ ಕೊಂಚ ಹೋಸ್ಟಿಂಗ್ ಇತ್ತು ನಮ್ಮ ಪಂಡೆ ನಮ್ಮ ಆರೋಗ್ಯ ವಿಡಿಯೋದು ಎಂಕ್ ಓರ ಹೆಲ್ಪ್ ಬಂದಿದ್ದಾರೆ ಆ ಅಕ್ಕ ಬೊಕ್ಕ ಹೋಸ್ಟಿಂಗ್ಲ ಹೆಂಗೆ ದೆಪ್ಪ ಅದು ಕೊರಿಯರ್ ಆ ಹೋಸ್ಟಿಂಗ್ಲ ಎಂಚಿನ ಅಮೌಂಟ್ ಉಂಡು ಹೋಸ್ಟಿಂಗ್ದ 5 ವಾಸಿ ಜಾಸ್ತಿ ಕೊಡ್ತಾರೆ ಎಂಕ್ ಇದನ್ನ ಹೋಸ್ಟಿಂಗ್ ಅಮೌಂಟ್ 4,000 5,000 ಆಗಿತ್ತಂಡ 5 ವಾಸಿ ಜಾಸ್ತಿ ಇಕ್ಲೇನಲ್ಲೇ ಅಪ್ಪನ ಕ್ಲಿಕ್ ಕಾಸು ದಾದಮಂತ ಬಂದಂದು ಎಂಕ ಹೋಸ್ಟಿಂಗ್ ಇರ್ತೀವಿ ಪೋಯ್ನ ತಿಂಗೋಲ ಅಂದು ಆಗಸ್ಟದ ಬಾಡಿಗೆ ಅಂಗಡಿದ ಎಂಕಿ ತಿಂಗೊಲಿಗೂ ಓರ ಕಾಸು ಕೊಡ್ತೀನಿ ಒಟ್ಟಿಗೆ ಬುಕ್ಕುಡು ಬರೆಪ ಅದು ಅಂಗಡಿದ ಬಾಡಿಗೆ EMI ಕರೆಂಟ್ ಬಿಲ್ 2,000 ಅವು ಪಂಡದ ಕರೆಂಟ್ ಬಿಲ್ ಆಯ್ಕೊಕ್ಕ ಫಿಗ್ಮಿದ ಕಾಸು ಮೊಬೈಲ್ ರೀಚಾರ್ಜ್ ಮಾತ ಆ ಕಾಸು ಕೊರ್ನೆ ಅವ್ರ ಅಕ್ಕ ಅನಿಕೊರ್ನ ಕಾಸು ಬೇಲೆಗೆ ಪೋ ಬಂದು ಎನ್ನರ್ನಿಕ್ಕಲ್ ಬೇಲೆ ಟೈಮ್ ಅಂತಂದಿಲ್ಲ ನಂಗೆ ತಿಕ್ಕೊಂದುಜಿ ಇದಕ್ಕೆ ಗೊತ್ತಿಲ್ಲ ಎನ್ನ ಪ್ಲಸ್ ಪಾಯಿಂಟ್ ಎನ್ನ ವಾಯ್ಸ್ ನಂಗೆ ಹೋಸ್ಟಿಂಗ್ ಎನ್ನ ಫೀಲ್ಡ್ ಐ ಥಿಂಕ್ ಬೆನರ್ ಆ್ಯಪನು ಹೋಸ್ಟಿಂಗ್ ಇದು ಇಜ್ಜಿ ಸೀಸನ್ ಇಜ್ಜಿ ಕೆಲವರು ಏನು ಸಬ್ಸ್ಕ್ರೈಬರ್ನಕ್ಕೆ ಎನ್ಕ್ವೈರಿ ಮಾಡ್ತೀರಿ ಬುಕ್ ಹಾಪುಜಿ ದಾಯ ಪಂದು ಗೊತ್ತುಜಿ ಅನ್ನು ಅಮೌಂಟ್ ಎಲ್ಲ ಜಾಸ್ತಿ ಪನ್ಪುಜಿ ಕಮ್ಮಿ ಪನ್ಪು ಮೂಡೊಂದು ಎನ್ಕ್ವೈರಿ ಬರ್ತದೆ 3,000 ಪಂದಿತ್ತೆ ಅದಪ್ಪ ನನ್ನ ಸಿಚುವೇಶನ್ ಇತ್ತು ಅನ್ಸೋಣ ರಡ್ಡರ ಸಾರ್ಗಳ ಹೋಸ್ಟಿಂಗ್ ಮಾಡ್ಕೊಡ ಹಾಪು ನನ್ನ ಸಿಚುವೇಶನ್ ಉಂಡೆ ಅನ್ನ ಕೈ ತಲಿತ್ತು ನಡೆದ ಅದು 3,000 ಪಂಡೆ ಪನ್ಪು ಬಂದು ಸುದ್ದಿ ಜನ ಅದಾಗ ನನ್ನ ಮನಸ್ಸಿನ ಮಸ್ತ್ ಬೇಜಾರಾಗು ಇಂಕು ಒಂಜ ಆಸೆತ್ತೀನಿ ವೃದ್ಧಾಶ್ರಮದಲ್ಲಿ ಹೊರಸ್ಕೊರೋಡು ಬಂದು ಅಣ್ಣ ಕೊರ್ಪೆನೆ ಇದನ್ನು ಸೆಕೆಂಡ್ ಟೈಮ್ ಪ್ಲ್ಯಾನ್ ಮಾಡ್ತೀನಿ ಎನ್ನ ಅಮ್ಮನ ಮಾರ್ಚ್ 2 ವರ್ಷ ಮಾರ್ಚ್ಗೆ ನನ್ನ ಅಮ್ಮನ ತೀರ್ನ 10 ವರ್ಷದ ಲೆಕ್ಕಡು 10 ವರ್ಷದ ಲೆಕ್ಕಡಿಯಾನು ಹೊರಸ್ಕೊರ್ಪೆ ಬಂದು ಪ್ಲ್ಯಾನ್ ಬಂದಿದ್ದೆ ಅನಾಥಾಶ್ರಮಕ್ಕೆ ಪ್ಲ್ಯಾನ್ ಮಂತದ್ದು ಕಾಸ್ಲ ಒಟ್ಟು ಮಂತಿತ್ತೆ ಆನ ಅಪ್ಪಗಲ ಭಂಗ ಒತ್ತದು ಆ ಕಾಸು ಇಲ್ಲದ ಬಾಡಿಗೆ ಖರ್ಚು ಮಾಡ್ಕೊಡು ಬಂದಾಣ ಈ ಸರಿ ಇಲ್ಲ ಅಂಚೆನೆ ಅಂಡ್ ನೆಕ್ಸ್ಟ್ ಏನ ಮೆಗ್ಗಿನ ಬರ್ಡೇ ಬರ್ಕೊಂಡು ಡಿಸೆಂಬರ್ ಐಕಾಣಲ ಕೊರೋಡೆ ಎಂಕ್ ತೂಕದ ಬೊಕ್ಕ ಎಂಕ್ ಫಂಡ್ ರೈಸ್ ಮೊದಲಿರಲ್ಲ ಕೊರಪನ ಕೊರೋಲಿ ಬಂದು ಪಂಡ ಎಂಕ್ ಯಾರು ಬೆಂದಿನ ಕಾಸು ಎಂಕ್ ಕೊರೋಡು ಅವು ಜಾಸ್ತಿ ಎಂಕ್ ಒಂದು ಗೈಸ್ ಎನ್ನ ಮಣ್ಣು ಹಿಡಿತೀನಿ 3 ನಿಮಿಷ ಮಣ್ಣು ಹಿಡಿದು ಕೊಳೆಯೋ ಒಂದಿತ್ತು ಎರಡ ಬಂತು ಪಂಡ ಸರಿ ಆಪುಂಡ ಇಜ್ಜ ತಪ್ಪ ಅಲ್ಲ ಇತ್ತೆ ಯೂಟ್ಯೂಬ್ ಬಂತು ಸರಿ ಪನ್ನಿ ಯಾನು ಪನ್ಪುಜಿ ಇಂದುಲ ಒಂಜಿ ಲೆಕ್ಕ ತಪ್ಪೆ ಅದನ್ನ ಆಪುನ್ ಮಾತ ಎಡ್ಡೆಗೆ ಲೈಫ್ ಈತ ಕಷ್ಟ ಬರೋದುಂಡು ಬಂದು ಪಂಡ ತುಂಬತ್ತ ಎಡ್ಡೆ ದಿನ ಉಂಡು ಬಂದ ಅರ್ಥ ಬಂದು ಯಾನೊಂಜಿ ಎನ್ನುದ ಪಂಡ ಮಸ್ತ್ ಅಂಚನೆ ಪನ್ಪೇರು ಇತ್ತ ಕಷ್ಟ ಪತ್ರ ತುಂಬ ಎಡ್ಡೆ ಆಪುಂಡು ಬಂದು ಅಂಚನೆ ಎನ್ನುವೆ ದುಂಬುದ ಲೈಫ್ ಒಂಜಿ ಎಡ್ಡೆ ಡಿಪ್ಪಡು ಯಾನು ಅದಲ್ಲ ಇಷ್ಟ ನಮ್ಮ ಜೀವನ ಯಾನು ಕೇಳುಜಿ ಕುಲ್ಲರೆ ಇಲ್ಲುಂಡು ಇಲ್ಲಿ ಚೇಂಜ್ ಮನ್ಪಾಯ ನಾನು ಬೇಗಡು ಮೂಲ ಆಪುಜೆಂಕ 5,000 ಬಾಡಿಗೆ 2,000 ಕರೆಂಟ್ ಬಿಲ್ ಎಂಚಿನಿಕ್ಕೆ ಕೊಡೋದು ನಮ್ಮ ಯೂಸ್ ಮಾತ್ರ ಕರೆಂಟ್ ಬಿಲ್ ಕೊರೋಲಿ ಮೂಲ ದಾಲ ಇಚ್ಚಿನ 2 ಫ್ಯಾನ್ 2 ಲೈಟಿಗೆ ಆತು ಬರ್ಪುಂಡು ಬಂದ 24 ಗಂಟೆ ಚಾಲು ಮಂತ್ರಲ್ಲಿ ಏರೆಗೆ ಬರ್ಪುಂಡು ಆತು ಅವು ಇವಂಡೆ ಹೆಚ್ಚಾಪುದು 2,000 ಕರೆಂಟ್ ಬಿಲ್ ಕೊರೋಡು 5,000 ಬಾಡಿಗೆ ಈತಿಲ್ಲ 5,000 ಬಾಡಿಗೆ ಕೊರೋಡು ಅವು ಮಾತ್ರ ಮಸ್ತ್ ಭಂಗ ಅವನುಂಡು ಗ್ರಾಸರೀಸ್ ಬರ್ಪುದು ರಜನಿ ಪುನದ ಕಮ್ಮಿ ಅದ ಬಂದು ಪಂಡರಣ್ಣ ಗ್ರಾಸರೀಸ್ ರಜನ ಕಾಣಲ್ಲ ಇತ್ತದ ಎಂಕಲ್ಲ ಗ್ರೋ ಆಪುನ ಟೈಮ್ ಮಾಡು ಮೆಗ್ಗೆಲ್ಲ ಮಲ ಅವನು ಚೆನ್ನಾಗಿ ಟೈಮ್ ಮಾಡು ಫುಡ್ಗೆ ಜಾಸ್ತಿ ಹೋಗ್ಕೊಡು ಅವತ್ತಂದ್ರೆ ಎಂಕಲ್ಲ ಜೋಕುಲ್ಲಕ ಆಯ್ ಒಂಜಿ ಮೇಲೆ 15 ವರ್ಷ ಒಂಜಿ 23 ಬರ್ತಿ ಆಪುನ ಲಂಚಕ್ಕೆ ಈ ಏಜ್ಡ್ ನಮಗೆ ಜಾಸ್ತಿ ಪಿದಾಯ್ತು ಫುಡ್ ಮತ್ತು ಆಸೆ ಆಪುನು ಕಟ್ಟುವ ಬಂಜಿ ಕಟ್ಟುವ ಏತ ಆಪುನ ಆತ ಬಂಜಿ ಕಟ್ಟುನು
ಇತ್ತ ಎದುರು ಬಟ್ಟಲ್ ಇದ್ಕೊಳ್ಳೊಂದೆ ಒನ ಉಪ್ಪುದಿ ಇದು ಸುಳ್ಳು ಬಂದ್ಕೊಂಡೇ ಬಟ್ಟಲ್ ಇದ್ಕೊಳ್ದೆ ಪಲಾವ್ ಬಂತಿತ್ತೆ ಕಮ್ಮಿ ನಮ್ಮ ರೇಂಜ್ಗೆ ಹಾಪುಲಕ್ಕ ಪಲಾವ್ ಬಟಾಣಿ ಇತ್ತೇನೆ ಬೊಕ್ಕ ಸ್ಟೋರ್ ದಾರಿ ಇತ್ತೇನೆ ಆ ಬಟ್ಟೆಲ್ಲ ಉಪ್ಪುದಿ ಇತ್ತು ಮತ್ತೆ ಬನ್ಯಾನು ಎಲಂಜಿಗೆ 2 ವರ್ಷ ಆಪುಂಡು ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದೆ ಎನ್ನ ಫಸ್ಟ್ ವೀಡಿಯೋ ತುಲ ಗೊತ್ತಾವು ಫಸ್ಟ್ ವೀಡಿಯೋ ಪಂಡ ವ್ಲಾಗ್ ಮಂದಿನ ಫಸ್ಟ್ ವೀಡಿಯೋ ತುಲ ಗೊತ್ತಾವು ಕೊಪ್ಪ ತೀರ್ದು 4 ದಿನಟ್ಟು ಕಂಡಡ್ಕೊಂಡು ನಾನು ವೀಡಿಯೋ ಮಂದಿತ್ತಿನ ವ್ಲಾಗ್ ಅವು ಯಾಕಂದ್ರೆ 2 ವರ್ಷ ಕೊಪ್ಪ ತೀರ್ದಿಲ್ಲ 2 ವರ್ಷ ಲೈಫ್ ಲೀಡ್ ಮಂತೆ ಇಂಡಿಪೆಂಡೆಂಟ್ ವುಮೆನ್ ಅದು ಅಂಡ್ ಏನ ಇಂಡಿಪೆಂಡೆಂಟ್ ಜರ್ನಿಡಿ ಇಂಕ್ ಹೆಲ್ಪ್ ಆತ್ನಕ್ಕೆ ಸುಮಾರು ಜನ ಸತ್ಯ ಬಂತೆ ಯೂಟ್ಯೂಬ್ ಪ್ಲಾಟ್ಫಾರ್ಮು ಇಂಕ್ ಮಸ್ತ್ ಹೆಲ್ಪ್ ಬಂದನು ನಮ್ಮಕ್ಕಳು ನಮ್ಮದು ದೂರ ಅದು ಅಲ್ಲೆಲ್ಲ ತಿಗುಪ್ಪಡ ಅಲ್ಲಿಗೆ ಅಹಂಕಾರ ಜೋರುಲಲ್ಲ ಅಲ್ಲಿಗೆ ಮಲ್ಲಕ್ಲಿ ಮರ್ಯಾದೆ ಕೊರ ಗೊತ್ತು ಬಂದದ್ದು ದೂರ ಬಂತಿನಕಲ್ 1 ಕೋಟಿ ಡಾಂಡ ಎನ್ನ ಗುರ್ತಾನೆ ಇಜ್ಜನ್ನಕ್ಕೆ ಎನ್ನ ಯೂಟ್ಯೂಬ್ ವಿಡಿಯೋ ತೂದಾಗಲ ಮನಸ್ಸಿಗೆ ಬೇಜಾರಾದ ಎಂಕ ಹೆಲ್ಪ್ ಬಂದಿನಕಲ್ ಒಂಜಿ ಸೈಡ್ ಮನುಷ್ಯತ್ವದ ತೂದು ಹೆಲ್ಪ್ ಬಂದಿನಕಲ್ ಅಕ್ಲಿತ್ತು ಮಾತು ಎಂಕ್ ಜನ ಫ್ಯಾಮಿಲಿ ಮೆಂಬರ್ ಲಕ್ಕನೆ ಎಂಕ್ ಇಂತು ಫ್ಯಾಮಿಲಿ ಎಂಕ್ ಓನ್ ಫ್ಯಾಮಿಲಿ ಲಕ್ಕ ಎಂಕ್ ಮೆಗ್ದಿ ತಿಕ್ಕಿದೇರು ಅಕ್ಕ ತಿಕ್ಕಿದೇರು ಏತು ಆಂಟಿನ ಕಲಿಯಲ್ಲೇರು ಅಣ್ಣ ತಿಕ್ಕಿದೇರು ಖುಷಿ ಎಂಕ್ ಈ ಯೂಟ್ಯೂಬ್ ಜರ್ನಿಡ್ ಹೆಲ್ಪ್ ಮಂತಿನಕಲ್ ಏತೋ ಜನ ಬತ್ತ ಪೋತಿನ ಅಕ್ಕಲ ಒಳ್ಳೇರು ಪಂಡ ಅಕ್ಲಾದೆ ಬತ್ತೇರು ಅಲ್ಕದೆ ಹೆಲ್ಪ್ ಮಂತೇರು ಅದನ್ನ ಅಕ್ಲಾದೆ ಪೋಯರು ಕೆಲವರು ಒಳ್ಳೇರು ಅಣ್ಣ ಮಲ್ಲೆಜ್ಜಿ ದೇವರ ಎಡ್ಡೆ ಅನ್ಪಡಕ್ಕೆ ಮಾತಾಡಲ್ಲ ಹೆಂಗೆ ಕೇರ್ ಮಾತ್ರ ಹೆಲ್ಪ್ ಮಂದಿರ ಮಾತಾಡಲ್ಲ ದೇವರ ಎಡ್ಡೆ ಅನ್ಪೋಡು ಪಂಡ ಊರಿನ ಬಂಗ ತೂದು ಹೆಂಗಪ್ಪಗ 20 ರೂಪಾಯಿ ಎಂಡ್ ಇತ್ತಿನ ಸಿಚುವೇಶನ್ ನನಗೆ ಆತ ಹೆಲ್ಪ್ ಅಂದಿನಕ್ಕೆ ಸುಮಾರು ಜನ ಉಂಡಿರು 5 ಜನ ಗುರ್ತಾತೀರಿ ಎಂಕ್ ಗ್ರೇಟ್ಫುಲ್ ಯಾನೈಕ್ ಪುದರ್ ದೆಪ್ಪೋಲಿ ಆಡ ಪುದರ್ ಕೆಲವರಿಗೆ ಇಷ್ಟ ಆಪುಜಿ ಐಕೋಸ್ಕರ ಪುದರ್ ದೆಪ್ಪುಜಿ ಒಬ್ಬ ಕೆಲವರು ನಮ್ಮ ದೂರ ಆತಿರು ಅಕ್ಲ ನೇಮ್ ದೆಪ್ಪುಜಿ ಅನ್ನ ಹೆಲ್ಪ್ ಮಂದಿರ್ ಮಾತ್ರ ಮಸ್ತ್ ಹೆಲ್ಪ್ ಮಂದಿರ್ ಕೆಲವರು ಅಂಚ ಸೊ ಒಂದುವೆ ಗೈಸ್ ಎನ್ನ ಇನ್ನಿತದ ಬಂದ್ಬನು ಬೇಜಾರು ವ್ಯಕ್ತಪಡಿಸುವುದು ಲಾಗ್ಲ ಗಾಡಿಯನ್ನ ಏದೋ ಸಮಯ ಅಂತ ಬೊಕ್ಕ ಸರಿ ಗೈಸ್ నేను తింపా ಬೊಕ್ಕ ನಾಲೆಜ್ ಮಾತಾ ಮಾಡೋದು ಓಡ ಮಂಡೆ ಹಾಳಾಪುಂಡ ಅವೆ ಕುಲೊಂದು ಓಡ ನೇತು ಕಟ್ ಮಾಡ್ಕೊಂಡು ಬಂದದ್ದು ಸರಿ ಈ ವ್ಲಾಗ್ ನಿಮಗೆ ಇಷ್ಟ ಆದಿಪ್ಪ ನಿಂಗೆ ಗೊತ್ತುಂಡು ಇಷ್ಟ ಆದಿಪ್ಪಂದು ಆ್ಯಂಡ್ ಹೊಸತು ಅಂತರಂಡ ಯಾನೊಂಜಕ್ಕೇನು ನಿಕ್ಲಿಗೆ ಎಂಕ್ ಹೆಲ್ಪ್ ಮನ್ಪೋಡು ಪಂದು ಮನಸ್ಸಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಎಂದೂ ಎಂಕ್ ಮಲ್ಲ ಹೆಲ್ಪ್ ಯೂಟ್ಯೂಬ್ ಒಂಚೂರು ಗ್ರೋ ಆ ಒಂದು ಬರೋಡು ಪನ್ಪನ ಒಂಚು ಆಸೆ ಬೊಕ್ಕ ನಿಖಲ್ ಸಬ್ಸ್ಕ್ರೈಬ್ ಅಂತಂಡ ಅವು ಸಬ್ಸ್ಕ್ರೈಬ್ ನಂಬರ್ ಇನ್ಕ್ರೀಸ್ ಅನ್ನೋಕೆ ಆಪರು ಖುಷಿ ಬೇತೆ ಗೊತ್ತಾಂಡೆ ಲೈಕ್ ವ್ಯೂಸ್ ಎಲ್ಲ ಬರ್ಕೊಂಡು ಸಬ್ಸ್ಕ್ರೈಬ್ ಎಲ್ಲ ಮನ್ಪೇರು ಈ ನಿಖಲಿತ ವೀಡಿಯೋ ತೋದು ವೀಡಿಯೋ ಫುಲ್ ತೂಪರ್ ಶೇರ್ ಮನ್ಪರ್ ಬಾಕಿ ಸಬ್ಸ್ಕ್ರೈಬ್ ಮನ್ಪರ್ ಐದಾದ ಇಂಕ್ಲಿಗೆ ಒಂಜಿ ಯೂಟ್ಯೂಬ್ದ ಅಮೌಂಟ್ ತಿಕ್ಕೊಡೋದು ಯೂಟ್ಯೂಬ್ ಅರ್ನಿಂಗ್ ಲಕ ಒಂಜಿ ಬೇಲೆ ಯಾನೊಂಜಿ ಬೇಲೆ ಮತ್ತೆ ವೀಡಿಯೋ ಮತ್ತೆ ಎಡಿಟ್ ಮತ್ತೆ ಬೇಲೆ ಮತ್ತೆ ಪಾಡ್ಯ ಐ ಕೊಂಚ ವ್ಯೂಸ್ ಬಂದ್ರೆ ಕೊಂಚ ಅಮೌಂಟ್ ಬರ್ತದೆ ಅವು ಎಂಕೆ ಹೆಲ್ಪ್ ಮಾಡ್ಲಕ್ಕ ಆ ಒಂಜಿ ಅಮೌಂಟ್ ಅದ ಬರ್ಕೊಂಡು ಓಪನ್ ಅದು ಬಂದ್ಪೆ $100 ಅಂದ್ರೆ 80,000 ಆತನಿತ್ತೆ ಡಾಲರ್ ಜಾಸ್ತಿ ಆತನೆ 80,000 ಬರ್ಕೊಂಡು ಅಪ್ಪ ಹೆಂಗೆ ಒಂಜಿ ಇಲ್ಲದ ಬಾಡಿಗೆ EMI ಅಂಗಡಿದ ಕಾಸು ಕೊಡ್ರೆ ಮತ್ತೆ ಒಂಜಾತ ಹೆಲ್ಪ್ ಹಾಕೊಂಡು ಅನ್ಸ ಯೂಟ್ಯೂಬ್ ತೂಲೆ ಒಕ್ಕ ಯಾನ್ ಯೂಟ್ಯೂಬ್ ಚಾನಲ್ಡ್ ಈ ಸಬ್ಸ್ಕ್ರೈಬರ್ ಜಾಸ್ತಿ ಮನ್ಪುನ ಬತ್ತುನ ಏನು ಅನ್ಪುನು ಕಾಂಪಿಟೇಷನ್ ಲಕ್ಕ ಏನಿರಿ ಎಲ್ಲ ಒಂದು ಮನ್ಪುಜಿ ಹಿಂಗೆ ಕಾಂಪಿಟೇಷನ್ ಮತ್ತು ದಾಲ ಪ್ರಯೋಜನ ಇಜ್ಜೈಟ್ ಈ ಯೂಟ್ಯೂಬ್ ಮನ್ಪುನು ಕಾಂಪಿಟೇಷನ್ ಲಕ್ಕ ಯಾನ್ ದಾಲ ಟ್ರೀಟ್ ಮನ್ಪುಜಿ ಯಾನ್ ಯೂಟ್ಯೂಬ್ ಮನ್ಪುಂದು ಆಯಪಂಡ ಯೂಟ್ಯೂಬ್ ಒಂಜು ಆತು ಕಾಸು ಬತ್ತಂಡ ಎನ್ನ ಜೀವನ ನಡಪಾರ ಆಪುನದ ಕೊಡಿ ಕಾಸು ಬತ್ತನ ಬಂದು ಏನದು ಯೂಟ್ಯೂಬ್ ಮನ್ಪುನತ್ತಂದೆ ಆಯ್ನ್ ಸೈಡ್ ಹಾಕೋಡು ಅಥವಾ ಆಕ್ಲಿಡ್ ಮಿತ್ತು ಪೋಡು 10 ರೂಪಾಯಿ ಉದ್ದೇಶ ದಾಲ ಇಜ್ಜಿ ಇವನ್ ನನ್ನ ಹೋಸ್ಟಿಂಗ್ ಲಾತಿ ನಾನು ಹೋಸ್ಟಿಂಗ್ ಸ್ಟಾರ್ಟ್ ಮಾಡಿದೀನಿ ಎನ್ನ ಬಂಜಿ ಜಿಂಜಾರಗೋಸ್ಕರ ಆಕ್ಲಿಡ್ ಮಿತ್ತು ಪೋಡು ಆಕ್ಲಿಂದ ಸೈಡ್ ಹಾಕೋಡು ಇಂಚಿನ ಮತ್ತು ಉದ್ದೇಶ ದಾಲ ಇಜ್ಜಿ ಎಂಕ್ ಈವೆಂಟ್ ಜಾಸ್ತಿ ಬರ್ತನೆ ಯಾನು ಬಾಕಿ ಎನ್ನ ಗುರ್ತದ ಹೋಸ್ಟ್ ಹಾಕ್ಲಿಕ್ಕೆ ಯಾನಾಗ್ಲೇ ಪನ್ಪೆ ಇದು ಫ್ರೀ ಉಲ್ಲಾರ ಇಂಚಿಂಚ ಹೋಸ್ಟ್ ಉಂಡಿಗೆ ಪೋಪಾರ ಪಂದಂದು ಅಣ್ಣ ಕೆಲವರು ಎಂಚಿನ ಅಪ್ಪ ನಮ್ಮ ಬಾಕಿದಕ್ಕೆ ಈವೆಂಟ್ ಕೊಡ್ಪಾಡ ಬಾಕಿದಕ್ಕೆಲ್ಲ ನಮಗೆ ಈವೆಂಟ್ ಕೊಡ್ಪುಜೆ ಸ್ವಾರ್ಥ ಆಯ್ತಲ್ಲ ಸ್ವಾರ್ಥ ಇಪ್ಪುಡು ನನಗೆ ಕೆಲವರನ್ನ ನಾನು ಅನ್ಪೇರೆ ಆಪುಜಿ ನರಮನಿ ಈ ಭೂಮಿಡಿ ಪುನಗ ಸ್ವಾರ್ಥ ಪ್ರತಿಯೊರಿಗೂ ನಾವು ಎಂಕಲೆ ಎಪ್ಪು ನಿಕ್ಲಿಗೆ ಲಿಪ್ಪು ಏರೆಗೆ ಲಿಪ್ಪು ಸಿಚುವೇಶನ್ ತುದ ಸ್ವಾರ್ಥ ಮ್ಯಾಟ್ರ್ ಆಪು ನಾನು ಯಾನು ಆ ವಿಷಯ మన ಸ್ವಾರ್ಥ ತುಪ್ಪುಜಿ ಬೆನ್ಪುನ ವಿಷಯ ಇದು ಕೆಲವರು ಬೇರೆ ಬೇರೆ ಹೋಸ್ಟಿಂಗ್ ಮಾತಾಡ್ಕೊಂಡು ಹೋಸ್ಟಿಂಗ್ ಆ್ಯಂಕರಿಂಗ್ ನ್ಯೂಸ್ ನಾವು ಒಂದು ಬಂದಂದು
ಯಾನು ಫ್ರೀ ಇತ್ತು ಯಾನು ಕೋಪ ಯಾನು ಫ್ರೀ ಇಜ್ಜಿಂದ ಅವು ಅಂಚನೆ ಬುಟ್ರೆ ಬಿಡ್ಪುಜಿ ಬೇತಕ್ಲಿನ ಕಳೆ ಬಿಡುವೆ ಅಂಚ ಮಲ್ಲೆಜಿ ನನ್ನ ಇತ್ತಿತ್ತ ಗೊತ್ತೊಂದುಂಡು ಜಾಸ್ತಿ ಎಡ್ಡೆ ಇರಲ ಬಲ್ಲಿ ಗೊತ್ತಾಂಡೆ ಜಾಸ್ತಿ ಎಡ್ಡೆ ಮಂತಲ್ಲ ಬಲ್ಲಿ ಅವು ನಮಕ್ಕೆ ಹಾಳು ಪಂಡ ನಮ್ಮ ಊರಿಗೆ ಉಪಕಾರ ಅನ್ಕೊಂಡಾಗ ಆಗಲ ನಮಕ್ ಅದನ್ನು ಉಪಕಾರ ಮಾತ್ರ ನಮಕೊಂದು ಖುಷಿ ಆ ಯಾನ್ ಮಂತೆ ಆ ಹಿಂಗೆ ಮಂತೆ ಬಂದು ನಮ್ಮ ಅಂಗಡಿ ಉಪ್ಪನಾಗ ನಮಗೆ ಏನು ಬಂದಿನ ಜನಕ್ಕೆ ಇಪ್ಪು ಬಂದಾಗ ನಮ್ಮ ಮಕ್ಳಿಗೆ ಎಡ್ಡೆಪ್ಪು ಬಯಸದಾದ ಪ್ರಯೋಜನ ಅಂದತ ಈಗ ಆ ವೀದಿಯಲ್ಲೇ ಪ್ರಯಾಣ ಮೂಲು ಬರೀ ಅಧಿಕ ಪ್ರಸಂಗ ಪಾತಿರುವಲ್ಲೂ ಬಂದು ಅಧಿಕ ಪ್ರಸಂಗ ಆದಿಪ್ಪು ಸಾರಿ ನಾನು ಏತು ಮಲ್ಲಕ್ಲು ಬಿಡಿತು ಓದಿಪ್ಪರು ಹೋಲ್ದಾ ಎಂದು ಮತ್ತು ಪನ್ವರ್ ಪನಿ ಎನ್ನರು ಹಿಂಗೆ ಕೇರ್ಲಿ ಇಜ್ಜಿರು ಪನ್ಕ ಬಂದು ಪಂಡ ಎದುರುಕುಲ್ದು ಏನ ಎದುರುಕುಲ್ಲ ದಾದಾಂಡು ಮಗ ದಾಯ ಬೇಜಾರುಲ್ಲ ಪಂದಕ್ಕೆ ಅಪ್ಪೆ ಇಜ್ಜಿ ಅಜ ಮತ್ತೆ ಇಪ್ಪರು ಬಂದು ಪನ್ನಾಗ ನಮಕ್ಲ ಖುಷಿ ಆಯ್ತಾ ನಾವು ಬೇಜಾರಿಪ್ಪನ ಬದುಕೇನು ದಾದಾಂಡು ಇಂಚಿನಾಡು ಪನು ನಮ್ಮ ಫ್ರೆಂಡ್ ಲಾಕ್ ಇಪ್ಪರ ಮನಕಿಲ್ಲ ಅದಕ್ಕೋಸ್ಕರ ನಿಖಿಲ ಶೇರ್ ಮಾಡ್ಬೋದು ಅತ್ತೆ ಮುಖದಾಲತ್ತು ಓಕೆ ನಾ ಪಾತ್ರೆ ಮುಖ ಮುದ್ದಾಪು ಈ ವ್ಲಾಗ್ ಇಡಿಗೆ ಎಂಡ್ ಮಾಡ್ಕೊ ಟಾಟಾ ಟೇಕ್ ಕೇರ್ ಸಿಯಾ ನೆಕ್ಸ್ಟ್ ವ್ಲಾಗ್ ಇಂಚೆ ಪೂಜಿ ಇನ್ನೊಂಜಿ ಪರೋಡು ಪಂದಾಡಿ ಅಂಚಾದ ಪನ್ನಿಯಾರು ನೆಕ್ಸ್ಟ್ ವ್ಲಾಗ್ ಎಡೆ ಕಂಟೆಂಟ್ ಮಾಡುವ ಯಾರು ಬಾಯ್